mathergla, welcome back to the channel Karthi's vlogs. Ini Guruvara Kande breakfast enna ade na husband breakfast paadiye breakfast dada panda anchu chapati and bhaji aven paadi na husband ononchu oridina bhaji inda chapati inda dettidiye bokka chapati dottu na husband fresh butterfruit juice itte tane maltini so chapati diye and juice diyare pondule butterfruit enkalek maldiche enkalek bokka shokule man prepare so tupunaga butterfruit juice dena husband kaldi prepare okay yes ಇದು ಬತ್ತು ನಾನು ಲೈಟ್ ಪಾಡ್ದೆ ಟೈಪಣ್ಣ ಇದೇ ಬರ್ಸ ಬರೋದು ಇನ್ನಿಲ್ಲ ಶಾಲೆಗೆ ರಜಾ 3 days నుంచి ಜೋಕ್ಲೆಕ್ ಪೂರ ರಜೆ ಅಂಡ್ ಜಾಲಿ ಮಜಾ ಬರ್ಸ ಬರೋದು ಕತ್ತಲೆ ಆಯ್ತು ಸೊ ಅನ್ಶಾದು ಲೈಟ್ ಆನ್ ಪಾಡ್ದೆ ಆನ್ ಮಲ್ತದೆ ಸೊ ಬಲೆ ರೀತಿ ವ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಬಿಟ್ಟ ಮಲ್ತುಂದುಲ್ಲರ್ ಚಪಾತಿಲ ಬಾಜಿಲ ಬಲೆ ಶಾಲೆಗೆ ರಜೆನೆ ದಾಯ್ಗ್ ಬರ್ಸಗ್ ನಮಗೆ ಶಾಲೆಗೆ ರಜೆ ನನಗೆ ಜಾಲಿ ಮಜಾ ಓದರೆಜ್ಜ ಬರ್ಸ ಬರೊಂದೆ ಪಡತೆ ಗಾಡ್ ಪ್ಲೀಸ್ ಬರ್ಸ ಬರೊಂದೆ ಉಪ್ಪಡು ಕೊರೋನಾದ ಪಗ ಕೊರೋನಾ ಉಪ್ಪಡೆ ಪಲೆತ್ತೆ ಬರ್ಸದ ಪಗ ಬರ್ಸ ಉಪ್ಪಡೆ ಎಲ್ಲೆಲ್ಲ ರಜೆಗೆ ಈ ವಾರ ಫುಲ್ ರಜೆಗೆ ಹೌ ಎಕ್ಸೈಟೆಡ್ ಆರ್ ಯು ರಜೆ ಆಯ್ ಕೂಡ್ಲೆ ದಾದ ಉಂಡು ಗೊತ್ತುಂಡೆ ಎಲ್ಲೆಲ್ಲ ಮೋಸ್ಟ್ಲಿ ರಜೆ ಬಟರ್ ಫ್ರೂಟ್ ಚಮಚಡಿ ಮುಂಚ ಮಂತುಂಡ ಬಟರ್ ಬರ್ಪುಂಡು ತಿನ್ಕಾನ್ ಫೀಲ್ ಆಪುಂಡು ಬಟ್ ತಿನ್ನರೆ ಇಟ್ಟೆ ಆಪುಜಿ ಚಪ್ಪೆ ಮಸ್ತ್ ಚಪ್ಪೆ ಎಡ್ಡೆ ಪರ್ಮಿದ ಬಟರ್ ಫ್ರೂಟ್ ಇಂತ ತಿಕ್ಕಂತುಂಡೆ ಬಟರ್ ಫ್ರೂಟ್ ಸೀಡ್ ತುಲೆಗೆ ಎರೆಗಾಂಡಲ ಮಂಡೆಗೆ ತಿಂಕ ಹಾಕುನಿ ಅಂಚುಂಡು నేను ನೀರು ಪಾಡ್ದು ಬೊಕ್ಕ ನೆಟ್ ಎನ್ನ ಹಸ್ಬೆಂಡ್ ಮಲ್ತದಿತ್ತೇರು ನೆಟ್ ದೈ ಬೈದುಂಡು ಒಂಜಿ ಬೊಕ್ಕ ಅವೆನ್ ಕೊನತದ ಪೊಪ್ಪನ ತೋಟಕ್ಕೆ ಪಾಡಿಯನ ಅಂದು ಬಟರ್ ಫ್ರೂಟ್ ದೈ ಅದು ಮೂಲೆ ಉಂಡ ಗೊತ್ತುಚ್ಚು ನೆಟ್ ದೈ ಹಾಪುನು ಮೂಲ ಜಾಗ ಇಚ್ಚಿದಾದ ಮಾಡ್ಕೊಂಡು ಮೂಲ ಮಿನಿ ಜಾಗ ಇತ್ತದ್ರಿಂದ ಶೋಕು ಬಟರ್ ಫ್ರೂಟ್ ಪೂರ ಗಿಡಕ್ಕೆ ಮಂತದು ಆಯ್ತು ಸೀಡ್ ಓಕೆ ತುಲೆ ಖಾಲಿ ಬಟರ್ ಫ್ರೂಟ್ ದೆತ್ತಿ ಬೊಕ್ಕ ಅದು ಆಲೇಜ್ ಒಂದು ಪೇಪರ್ದಲ್ಲೇ ಕೌಂಟ್ ನೇಟು ಬಟರ್ ಫ್ರೂಟ್ ಪಾಡ್ದು ತಿನ್ನರೆ ಕೊರೋದು ಜ್ಯೂಸ್ ಮಂತದ್ದು ನೇಟು ಪಾಡ್ದು ಕೊರೋದು ಇಂಚ ಪರೋದು ಲೈಕ್ ಸೀಡ್ ದೈ ಬರ್ಪುನು ನೆ ಪಾಡಂಡ ಬಟ್ ಜಾಗ ಇಲ್ಲ ನಮ್ಮ ಮನೆಯಲ್ಲಿ ಟಿವಿದ ವಾಲ್ಯೂಮ್ಸ್ ತುಂಡು ಕಚುಪೆಲ್ಲ ಆಗಿದೆ ನೆನ್ನೆದು ಬೊಲಂಜಿದು ಫಿಶ್ ಉಳಿದಿದೆ ಯಾಕೆ ಅಂದರೆ ರಾತ್ರಿ ಮಂತದ ಫ್ರೈಡ್ ಮಂತದ ಬಿರಿಯಾನಿ ಮಂತದ್ದು ತಿಂಡಿನಿ ಇಲ್ಲಡು ಕ್ವಿಕ್ ಬಿರಿಯಾನಿ ರೆಸಿಪಿ ಉಂಡು ನಾನು ರೇಪಣ್ಣೆಲ್ಲ ಶೇರ್ ಮಾಡ್ತೆ ಜಸ್ಟ್ 5 minutes ಯಾವ್ಜಿ ಆತು ಬೇಗ ಏನೋ ಬಿರಿಯಾನಿ ಹಾಕುಡಿ ಅನ್ನೋ ನಿಕ್ಕಲ್ನಟ್ಟು ಶೇರ್ ಮಾಡ್ತೆ ನೆಕ್ಸ್ಟ್ ಟೈಮ್ ಮಂತ್ನಾಗ ವೀಡಿಯೋ ಮಾಡ್ತಿದ್ದ ಅದೇ ನಿಕ್ಕಲ್ನಟ್ಟು ಶೇರ್ ಮಾಡ್ತೆ ಯಾನ್ ಇಂಚ ಕ್ವಿಕ್ಲಿ 5 minutes ಬಿರಿಯಾನಿ ಮಾಡ್ತೆ ಕರಿಗೊಳತ್ತು ತೆಲ್ಪರ್ ಮಾತ್ರ ಯಾರು ಇಂಚನೆ ಕ್ವಿಕ್ಲಿ ಆಪುನ ಪೂರ ಫೈಂಡ್ ಔಟ್ ಮಂತದ್ದು ಮಾಡ್ತದ್ದು ತಿಂಪುನು ಸೊ ರಾತ್ರಿ ಬಿರಿಯಾನಿ ಮಂತದ್ದು ತಿನ್ ನೆಕ್ಸ್ಟ್ ಟೈಮ್ ಶೇರ್ ಮಾಡ್ತೆ ಕರೆಂಟ್ ಹೋಯ್ತು ಆಫ್ಟರ್ ಸಮ್ ಟೈಮ್ ಏಪಲ್ ಅವೇನ್ ಪಾಡುದೆ ಅನ್ನೋದೈತೆ ಯಾನೇ ಪನೊಂದಿದೆ ಮೂರು ಬೇಲೆ ಮತ್ತೊಂದು ಕೊಂಚ ಎಲ್ಲ ಚೋಟ ಬೇಲೆ ಇತ್ತು ಪಿದಾಯ್ ಪೂರ್ ಮನ್ಪುನ ಹೆಚ್ಚಿನ ಬೇಲೆ ಮಂತು ಬತ್ತೆ ಇಟ್ ವಾಸ್ ವೆರಿ ನಿಯರ್ಲಿ ಸೊ ಅಂಚ ಅದು ಒಂದೇ ಡ್ರೆಸ್ ಕೊಟ್ಟು ಬೇತರಿ ಓ ಡ್ರೆಸ್ನ ಚೇಂಜ್ ಮಾಡ್ತಾರೆ ಪೂರ ಇಜ್ಜಿ ಇಂಕು ಮಸ್ತ್ ದಾಸಿನ ಸೊ ಪಿರ ಇತ್ತ ಕಿಚನ್ ಬೈದೆ ಆಲ್ಮೋಸ್ಟ್ ಪೂರ ಕೆಲಸ ಆತನ ಬಟ್ ಸ್ಟಿಲ್ ನಾನು 10% ಬಾಕಿ ಉಂಟು ಸೊ ಇತ್ತದಾದಪಣ್ಣ ಯಾನು ಬರ್ಸ ಪಿದರ್ ಬರೋಂದ್ರೆ ನನ್ನ ಕಡೆಗೆ ಆತು ಕ್ಲಿಯರ್ ಆಯ್ನ ಬೆಳಕು ಇಲ್ಲ ಮನೆಯಲ್ಲಿ ಇನ್ನು ರೆಡ್ ಅಲರ್ಟ್ ಉಂಟು ಆ್ಯಕ್ಚುಲಿ ಸೊ ಅಂಚ ಅದು ಇನ್ನು ರಜೆ ಕೊಡ್ತೇವೆ ಎಸ್ ಬರ್ಸ ಅದೇ ನಿಕಲ್ದ ಪಾತ್ರ ಒಂದು ಜೋರು ಬರೋನು ನಿಕಲಿಗೆ ಸೌಂಡ್ ಕೇಳು ದಾದ ಪಂಡ ಬರುತ್ತಾನಂತೆ ಓಕೆ ಬಟರ್ ಫ್ರೂಟ್ ಜ್ಯೂಸ್ ಮಾಡ್ತೈತೆ ಸೊ ಬಟರ್ ಫ್ರೂಟ್ನ ಕೆಲವೊಂದು ಯೂಸಸ್ ಗೊತ್ತು ನಾವೇನು ನಿಕಲಿಗೆ ಬಂತೆ ಸೊ ಲೆಟ್ ಮಿ ಗೋ ಇನ್ಸೈಡ್ ನಿಕಲಿಗೆ ಸೌಂಡ್ ಜಾಸ್ತಿ ಆಗ್ಸು ಲೆಟ್ ಮಿ ಗೋ ಇನ್ಸೈಡ್ ಟಿವಿ ಲೈಟ್ ಆಫ್ ಮಾಡಿ ಎಡ್ಡೆ ಬೆಲೆ ಎಷ್ಟು ಕತ್ತಲೆ ನೋಡಿ ಅಂತೆ ನಿಮ್ಗೆ ಎಂತಾದ್ರೂ ಕಾಣಿಸ್ತಾ ಉಂಟಾ ಎಂತ ಸಹ ಇಲ್ಲ
ಎಂತ ಸಹ ಕಾಣಿಸೋದಿಲ್ಲ. ಓಕೆ ದಾದೆ ಗೊತ್ತಿನ ಬಟರ್ ಫ್ರೂಟ್ ಯಾನ್ ಓಡೇ ಪೋಣಲ್ಲ ಬರ್ಸ ಏನನ್ನು ಬೇರೆ ಬುಡಂದು ದಯಪಂಡ ಇಟ್ಸ್ ದೇ. ಓಕೆ ಬಟರ್ ಫ್ರೂಟ್ ಕೆಲವೊಂದು ಯೂಸಸ್ ದಾದಪಂಡ ಬಟರ್ ಫ್ರೂಟ್ ಉಂಡತ್ತೆ ಅವು ಡೈಜೆಷನ್ ಗೆಡ್ಡೆ ಬೊಕ್ಕ ಸ್ಕಿನ್ನಿಗೆ ಮಸ್ತ್ ಐತೆ. ಬಟರ್ ಫ್ರೂಟ್ ನಮ್ಮ ಸ್ಕಿನ್ನಿಗೆ ಮಸ್ತ್ ಹೆಲ್ದಿ ಮನ್ಪುಂಡು ಗ್ಲೋಯಿ ಮನ್ಪುಂಡು ಬಟರ್ ಫ್ರೂಟ್. ಬೊಕ್ಕ ಕೆಲವೇರ್ ಪನ್ಪೇರು ವೆಯ್ಟ್ ಗೇನ್ಗೆ ಎಟ್ಟೆ ಬಟರ್ ಫ್ರೂಟ್ ಅಂದು ಬೊಕ್ಕ ಕೆಲವೇರ್ ಪನ್ಪೇರು ವೆಯ್ಟ್ ಲಾಸ್ಗ್ಲ ಎಟ್ಟೆ ಅಂದು. ವೆಯ್ಟ್ ಲಾಸ್ ಬಗ್ಗೆ ಹಿಂಗೆ ಗೊತ್ತುಜಿ ಬಟ್ ಕೆಲವೇರ್ ಪನ್ಪೇರು ವೆಯ್ಟ್ ಲಾಸ್ ಮನ್ಪರ್ ಇತ್ತಿನ ಬಟರ್ ಫ್ರೂಟ್ ಹೆಲ್ಪ್ ಮನ್ಪುಂಡು ನಮಕ್ ಅಂದು. ಬಟ್ ಐ ಡೋಂಟ್ ನೋ, ಐ ಆಮ್ ನಾಟ್ ಶೋರ್ ಅಬೌಟ್ ಇಟ್. ವೆಯ್ಟ್ ಲಾಸ್ಗೆ ಎಡ್ಡೆ ಪನ್ಪೇರೆ ಐ ಆಮ್ ನಾಟ್ ಶೋರ್. ಬಟ್ ವೆಯ್ಟ್ ಗೇನಿಗೆ ಮಾತ್ರ 100% ಯಾನ್ ಪನ್ಪೆ ಬಟರ್ ಫ್ರೂಟ್ ಹೆಲ್ಪ್ ಮನ್ಪುಂಡು ನಮ್ಮನ್ನ ವೆಯ್ಟನ್ನು ಒಂಚೂರು ತೋರ ಆರೈತನ ಬಟರ್ ಫ್ರೂಟ್ ದೆತ್ತೋನಲ್ಲಿ. ಬಟ್ ವೆಯ್ಟ್ ಲಾಸ್ಗೆ ಐ ಆಮ್ ನಾಟ್ ಶೋರ್. ಬಟ್ ಕೆಲವೇರಂತೂ ಪನ್ಪೇರೆ ವೆಯ್ಟ್ ಲಾಸ್ಗ್ಲ ಬಟರ್ ಫ್ರೂಟ್ ಹೆಲ್ಪ್ ಮಾಡ್ಕೊಂಡು ಅಂತ. ಓಕೆ ನಾ ಇದು ಪೂರ ಯೂಸಸ್ ಬೊಕ್ಕ ಇಂಪಾರ್ಟೆಂಟ್ ಪನ್ನಾರೆ ಮರತು ಪೋಣೆಂಕ್ ವಿಷನ್ ನಮ್ಮನ್ನ ಕಣ್ಣಿಗೆ ಮಸ್ತ್ ಎಡ್ಡೆ ಬಟರ್ ಫ್ರೂಟ್ ನಮ್ಮ ಡೈಲಿ ಅವೆನ್ ದೆತ್ತೊಂದಿತ್ತು ನಾ ಬಟರ್ ಫ್ರೂಟ್ ದೆತ್ ಕನ್ಸ್ಯೂಮ್ ಅಲ್ತೊಂದಿತ್ತು ಇಂಕಲ್ ನಾವು ವಿಷನ್ ಇಂಪ್ರೂವ್ ಆಪುಣ್ಗೆ. ಸೊ ಟ್ರೈ ಮನ್ಪುಲೆ ನಮ್ಮ ಕಣ್ಣಿಗೆ ಮಸ್ತ್ ಜನ ಎಡ್ಡೆ ಅಂತ ಪನ್ಪೇರೆ ಆ್ಯಂಡ್ ಯು ಕ್ಯಾನ್ ರಿಸರ್ಚ್ ಅಬೌಟ್ ಇಟ್. ಕಣ್ಣಿಗೆ ಮಸ್ತ್ ಎಡ್ಡೆ ಬಟರ್ ಫ್ರೂಟ್. ಸೊ ಹೆಲ್ದಿ ಸ್ಕಿನ್ ಬೋಡ ಆ್ಯಂಡ್ ಎಡ್ಡೆ ಡೈಜೆಷನ್ ಬೋಡ ಆ್ಯಂಡ್ ಎಡ್ಡೆ ವಿಷನ್ ಬೋಡ ಬೊಕ್ಕ ವೆಯ್ಟ್ ಗೇನ್ ಮಲ್ಪರೆ ಉಂಡ ನೇಕ್ ಪೂರ ಬಟರ್ ಫ್ರೂಟ್ ನಿಕಲಿಗೆ ಹೆಲ್ಪ್ ಮನ್ಪುಡು. ಸೊ ನೈತ ಯೂಸಸ್ ಇದು ಮಾತ ನಮ್ಮ ಇತ್ತೆ ಕೆಲಸನ ಕಂಟಿನ್ಯೂ ಮಲ್ಪುಗನೆ ಮಲ್ಪುಗ. Yes! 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 Good girl! Oh, good girl. Da. Wait, Baba. Wait, which one? I don't know. Which one? No, Kali. Our ITG. Kali. Aula Kali. Ala. Kushi bye. Bye. Bye, Panuchi. No. Bad, Kushi. Bad. Kushi, sit. Sit. First you sit. Sit. Akka, aavu green tea. Wait, which one? Run. Run. Ijjinda. Box in chutney. Box pattunanu. Wait, neetu. ITG. Ijjinda net antu sure undu. Pura tindu finish. Onne undu bala. ಖುಷಿನ ಮಸ್ತಿ ತೂಯರತ್ತೆ ಇತ್ತೆ ನಾನೊಂಜಿ ಜನ ಮಸ್ತಿ ಮಲ್ಪರೆ ಬರೋಂದಿಲ್ಲ ಎಂಕಲ್ ನೋಟ್ ಒಂಜಿ ಜೋಕ್ ಪನ್ನರುಂಡು ಗ್ಯಾಗ್ ಸೊ ಅಂಚ ಬರೋಂದಿಲ್ಲ. ಏರುಪು ಆಸ್ ಯೂಶಲ್ ನಿಕಲೆ ಗೊತ್ತುಪ್ಪು ಮುಲ್ಪ ಹೈಡ್ ಹತ್ತಿರ್ ಮಲ್ಲ ಜನ ಹೈಡ್ ಹತ್ತಿರ್ತುಲೆ ರೂಮ್ದ ಬೇಲೆ ಆತಜಿ ತನಿಷ್ವಾನ್ ಅಲ್ಲೇ ಬತ್ತಿರು ಬಲೆ ಇದಕ್ಕೆ ಜೋಕ್ ಪನ್ನರೆ ಉಂಡತ್ತೆ. ವಾಟ್ ಜೋಕ್ ಬಾಬಾ? ಜೋಕ್ ಪನ್ಲೆ ಶಾಯಿ ಪೂರ ಇಜ್ಜಿ ಯಾಲ ಇರ್ಲೆ ಇರ್ವೇರೆ ಉಪ್ಪುನು ಬೊಕ ಅಲ್ಪ ಪೂರ ಅಂಚಿಡುಲ್ಲೇರು ತೂವೊಂದುಲ್ಲೇರು ಪಲ್ಲೆ ಜೋಕ್ ಮೋನೆ ತುಲಗೆ ಆಪುನು ಅಣ್ಣನ ಮೋನೆ ಪಲ್ಲೆ. ಒರಿಯ ಸಾಲ ಕೊಡ್ದು ಓಕೆ ಐಕೆ ಪಿರ ಬತ್ತದಕ್ಕೆ ನೀನ ಸಾಲ ಕೊರು ಅಂದು ಸಾಲ ಪಿರ ಕೊರು ಅಂಕೇಂದಿರ. ಓಕೆ ಐಕ್ ದಾದ ಪಂಪೆ ಸಾಲ ಕೊಡ್ತೀನಿ ದೆತ್ತೊಂದಿನ ಐಕೆ ಅರ್ಪಂಡೇರು ಮುಂಚ ನಾನು ಸಾಲ ಕೊರ್ನಾಗನೆ ಬಂದಿದ್ದೆ ಎಂಕ ನಿನ್ನ ಋಣ ತೀರಸರ ಓ ಮೈ ಗಾಡ್ ತೆಲ್ತಾರೆ ಎಲ್ಲ ಏವ ತೆಲ್ತು ಪೇರ್ ಜೋಕ್ ಇಂಚ ಬಂದ್ಪುನ ಆಯ್ಕ್ ಜೋಕೆ ನೆನಪಿಜ್ಜಿ ಜೋಕ್ ದಾದ ಅದು ಯಾನ್ ಪನ್ಪೆ ಕರೆಕ್ಟ್ ಅದು ಅರ್ಥ ಅದು ಪುನಿಕಲೆಗೆ ಸಾಲ ಕೊಡ್ತೀನಾಯ ಬರ್ಪೆಗೆ ಸಾಲ ಅನ್ ಪಿರಕ್ ಏನ್ಮೆಗೆ ಅಪ್ಪಾಗ ಸಾಲದ ತುಂದಿನಾಯ ಪನ್ಪೆಗೆ ಈ ಸಾಲ ಕೊರ್ರಾಗ ನೆನ್ ಪಂತಿನ ತನಿಕ್ ಎಂಕ್ ನಿನ್ನ ಋಣ ತೀರ್ಸಾರೆ ಸಾಧ್ಯನೇ ಇಜ್ಜಂದು ಅವೇ ಜೋಕ್ ಅವೆನ್ ಪನ್ಯ ಉಂದು ತುಳೆ ನಾನೇನ ತಿರ್ತು ಪಾಡುವ ನಮಗ ಪನ್. ಓಕೆ ರೂಮ್ ದ ಬೇಲೆ ದಾಲ ಆತುಜಿ ಚಲ್ಲ ಪಿಲಿ ಬೆಡ್ಶೀಟ್ ಪೂರ ತಿರ್ತು ಪಾಡ್ದ ಆಯ್ತು ಪೊರೆಲೆ ಒಂದುರ್ಲೆ ಆಯ್ತು ಮಸ್ತ್ ಇಷ್ಟ
ಒಂಜಿ ಎಲ್ಲಿಯ ಬಾಲ್ ಹಿಡ್ದಿಂಚೆ ಸ್ಟಾರ್ಟ್ ಮಾಡ್ತದೆ ಯಾನು ಮಂದಿರಿ ಪೂರ ಪಾಡುನ್ಗೆ ಆಯ್ ಮಂದಿರದಲ್ಲೇ ಹೈಡ್ ಮನ್ಪುನ್ಗೆ ಯಾನ್ ಆಯ್ನ್ ಲಕ್ಕ ಅವನಿಗೆ ಯಾನ್ ತನೀಶ್ ಅನ್ನ ಆಡೋನ್ಗೆ ಬೊಕ್ಕ ಆಯ್ ಮಂದಿರಿದುಲ ಹಿಡ್ದು ಬರ್ಪೆಗೆ ಐಜನ ಮಂದಿರಿದುಲ ಹಿಡ್ತೀನಿ ಗೊತ್ತೇ ಪೂಜೆಗೆ ಯಾನ್ ಮಂದಿರಿದೆ ಪುನಗ ಐತುಲ ಇಪ್ಪೆಗೆ ಯಾನ್ ಓ ಪನೊಂದಿತ್ತೆ ಬಾಲೆ ಎಲ್ಲಿ ಇತ್ತೈತೆ ಓ ಬಾಲೆ ನೆತ್ತೊಲೆ ಉಂಡಿಯಾ ಅಂದ್ ಪಂತೆ ಅವು ಇತ್ತು ಮಲ್ಲ ಆಂಡಲ 9 ವರ್ಷ ಆಂಡ ಈಗ 9 years ಆಂಡ್ ಬಾಲೆ 100 years ಆಂಡಲ ಉಂಡೆ 100 years ಆನಾಗೆ ಯಾನ್ ಉಪ್ಪೆನಾ ಯಾನ್ ಅಜ್ಜಿ ಅದು ಪ್ಯಾಪಗೆ ಈ ಮಂದಿರಿ ಪೂರ ಸರಿ ಮನ್ಪುಡು ಯಾನ್ ಮನ್ಪೆನಾ ಪೇಯ ಓಕೆ ಆತ ಏನಿತ್ತು ವ್ಲಾಗ್ ಏನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಎಲ್ಲಿಯ ವ್ಲಾಗ್ ನಿಕಲಿಗೆ ಮಾತರಿಗ್ಲಿ ಇಷ್ಟ ಆದ ಪುನಂದೆನ್ಮೆ ಇಷ್ಟ ಆದಿತ್ತು ದಾದ ಮಲ್ಪೊಡ್ ಬಾಲೆ ಮಂದಿರದಲ್ಲೇ ಪೂಜೆ ಅಬ್ಬಾ ಏನಕ್ಕೆ ಬಿ ಒಟ್ಟಾಂಡ್ ಪಿರೋತಿಕ್ಕುವೆ ಲಾಟ್ಸ್ ಆಫ್ ಲವ್ ಬೈ